Hello everyone, welcome back to my YouTube channel vlog with Dikshita. दादा बंडा मस्त समय आयವಾಗ ವಿಡಿಯೋ ಮಾಡ್ತಿದ್ದು ಒಂದು ಎಂಕೋಲು ಇನಿ ಫೀಲ್ಡ್ ಇಂಟರ್ನ್ಶಿಪ್ ಹೋಗೋಂದಿಲ್ಲ ಪಣ ಯಾನ್ ಬಕ ಕೆಲವು ಜನಕ್ಕೂ ಬರೋಂದಿಲ್ಲ ಸೊ ಯಾನ್ ಫೀಲ್ಡ್ ಇಂಟರ್ನ್ಶಿಪ್ಗೆ ಲಕ್ನೋ ಹೋಗೋದಿಪ್ಪನು ವಿಷಯ ದಾದ ಬಂಡ ഞാൻ ಫಸ್ಟ್ ಟೈಮ್ ನಾರ್ತ್ಗೆ ಹೋಗೋದಿಪ್ಪನು ಅವತ್ತಂದೆ ഞാൻ ಫಸ್ಟ್ ಟೈಮ್ पण इनी फस्ट टाइम ഞാൻ ಎ ಸಿ ಕೂಚಿಟ್ಟು ಹೋಗಿದ್ದು ನಾನು ತುಂಬ ಒಳ್ಳೆ ಟ್ರಾವೆಲ್ ಆಗಿ ಮಾಡಿದ್ದೆ ಬ್ಯಾಂಗ್ಳೂರಿಗೆ ಬರೋದಿದ್ದೀನಿ ಆತೆ ಸೊ ಬ್ಯಾಂಗ್ಳೂರು ಬಂದಾಗ ಆಲ್ಮೋಸ್ಟ್ ಟ್ರೈನ್ ಇಜಿನ ಬಸ್ ಅಂಚನೆ ಬರೋದಿದ್ದೀನಿ ಅವಳ ಸ್ಲೀಪರ್ ಇಜಿನ ನಾರ್ಮಲ್ ಜನರಲ್ಡೆ ಬರೋದಿದ್ದೀನಿ ಬಟ್ ಆತ ದೂರ ಹೋಗಿಪ್ಪನು ನಾರ್ತ್ಗೆ ಅವಲ ಯು ಪಿ ಹೋಗಿಪ್ಪನು ಅವತ್ತಂದೆ ಸ್ಲೀಪರ್ ಒಂದು ಎ ಸಿ ಟೈಮ್ ಫಸ್ಟ್ ಟೈಮ್ ಹೋಗಿಪ್ಪನು ತೂಕ ಎನ್ನ ಫುಲ್ ಜರ್ನಿ ನಾನು ತೋಚಾವೆ ಮುಲ್ತು ಬ್ಯಾಂಗ್ಳೂರು ಟು ಲಕ್ನೋ ಎಂಚ ಮತ ಉಂಡು ದಾದ ಮತ ಆಂಡ್ ಪದದು ಆ್ಯಂಡ್ ನಮ್ಮ ಐತೆ ಪೆದಾಡ್ಗ ಲಗೇಜ್ ಮಾರ ಪ್ಯಾಕ್ ಮಾಡ್ತಂದ ಮಾರ ಮುಂಜಾನೆ ತಿಂಗೋಲೆಂಗಲ್ಲ ಇಂಟರ್ನ್ಶಿಪ್ ಉಪ್ಪನು ದಾದಾಪುನು ದಾದ ಕತೆ ಅಂತ ಬಂದಿದ್ದೆ ಜರ್ನಿ ಮಲ್ಪೊಡತ್ತ ಮಾರೆ ಟ್ರೈನ್ ಇಡೆ ಒಂಜಿ ರಡ್ಡರೆ ದಿನ ಟ್ರೈನ್ ಇಡೆ ಎನ್ನ ಮೂಜಿ ದಿನದ ಜರ್ನಿ ಉಂಡು ಸೊ ಇನಿ ರಾತ್ರಿ ಎಂಗುಲ್ ಪೆದ್ದ ಅಂಡ ಎಂಗುಲ್ 13 ಕಾಂಡೆ ಇತ್ತು ಆಲ್ತ್ರದ್ದು ಪಿರೋಂಜಿ ಟ್ರೈನ್ ಮಾಲ್ತು ಹೋಗೋಡು ಸೊ ಆಂಡ ಎಂಗಲ್ಲ ಈ ರೂಮ್ಲ ಚೇಂಜ್ ಆವು ಗೊತ್ತುಚ್ಚಿ ಹೋವಿನ್ आ रहा है तुम्हारा दोस्त आ रहा है। हाय बा मुकुल माता इतने पिदार देने तुम लोग कहाँ जा रहे हैं ओडिशा है ना हाय बैठ गया अब बोल रहे कि वीडियो बना लो मैं सो जाऊंगी हाथों की उंगली हो जाए बाय 2 महीने के लिए मिस करेंगे उठा 4 पैर पकड़ के नहीं यार बहुत बारी है काट के ले चालो दूज मारे अत्ता लेता ಎಲ್ಲ ಫೋಟೋ ತೆಗಿತಾನೆ ಫೋಟೋ वीडियो व्लॉग बघता ದೀಕ್ಷಿತ ಪಾತಿರ್ತೆ ಹಲೋ तुळुकेनले कुस्से आपजा तुळुकेनागा तुले अने तुले तेलुगु में एक वर्ड सिखाओ ना मुझे हाँ अच्छा वाला सिखाओ वो नहीं नॉट दैट वन समथिंग एल्स तिन्नावा I know that Tinnawa हाँ विनय what is your name నీ పేరు ఏమిటి నీ పేరు ఏమిటి ఎప్పుడు వెళ్తున్నావు मतलब when you are leaving today now happy journey Thank you. I miss you को बोलो ಯಾನೊಂದು ನಿದ್ರದ ಮಳ್ಳುಳ್ಳೆ ಮಾರೆ ಅಂಕ ಯಾನ್ ಜೈದಿನಿ ಗಟ್ಟಿ ಜೈದಿನಿ ಈತ ಸುನ ಪಿದಾಡ್ದು ತಿರ್ತು ಬಂದಾಗ ನಿದ್ರದ ಮಳ್ಳುಳ್ಳೆ ಮಾತಾ ಪೋಪಿನೇ ಇತ್ತ ಒಂದೇ ತುಳ್ಳೇದು ಕೆಲವೇರೆಗೆ ಒಂಜಿ ಖುಷಿ ದಯಪಂಡ ಹೊಸ ಜಾಗ ತೊಗೊಂದುಲ್ಲೇರು ಕೆಲವೇರೆಗೆ ಆಗಲ್ಲ ಇಲ್ಲ ಪೋಪಿನ ದಯಪಂಡ ಇಲ್ಲದಲ್ಪನೆ ದುಡ್ಡೇರು ಯಾನೊಂಜಿ ದೂರ ತೂರು ಹೊರವರ ರಿಗ್ರೆಟ್ ಆಪಣ ಆತು ದೂರ ತೂವರೆ ಬಲ್ಲಿತ್ತು ನನ್ನ ಬಂದದ್ದು ಆಡೋಣ ಹೊರವರ ಖುಷಿ ಆಪಣ ಒಂಜಿ ನ್ಯೂ ಪ್ಲೇಸ್ ತುಪ್ಪಾಯ್ತ ಅಂತ ಬಂದಿದ್ದು आकांक्षा के साथ कौन था आओ ना सब चाय पीते हुए जा रहे हैं लखनऊ नवाबों का शहर ಆ್ಯಕ್ಚುಲಿ ಲಕ್ನೋ ಇಂಬೆ ಅಲ್ಪಡ್ದೆ ಇಮ್ಮೆ ಎಂಗ್ಲೆಲ್ಲ ತಮ್ಮ ಪೋಪಿನಿ ಆ್ಯಂಡ್ ಇತ್ತೆ ಎಂಕುಲು ಯಾನು ದಾದ ಕಾರ್ಡ್ ಕ್ಯಾಬ್ಡ್ ಬನ್ನ ಎಂಗ್ಲ ಒಂದು ವಿಡಿಯೋ ಅಲ್ಪರ ಆಯ್ಜಿ ಇತ್ತು ಚಾ ಬರೋದಿಲ್ಲ ತರೆ ಬೇನೆಡ್ ತೂಕ ನನ್ನಲ್ಲ ಎಂಗಲ್ಲ ಟ್ರೈನ್ ಬರೋರಿಗೆ 11:40 ಫುಡ್ ಆರ್ಡರ್ ಮಲ್ದ ವಿದ ಹಿಡ್ದು ಪಂಡ ಝೊಮ್ಯಾಟೊ ಬತ್ತಣ ಕೊಂಚ ಇಡ್ತೆ ಸುರು ಕೊಂಚ ನಮ್ಮ ಚಾಯ್ ಬರ್ಕ ಏ ಕೌನ್ ಹೈ ಸತ್ಯಂ ಹಾಯ್ ಬೋಲು you can't see दादा पंड अंकल उंदे बೈದವ ಎಲ್ಲ ಟ್ರೈನ್ ಬತ್ತನ ಉಲಾಯ್ ಬತ್ತಿದ್ ಕುಲ್ದ ಅಣ್ಣ ಒಂದು ದಾದ ಅವೇ ಸ್ಲೀಪರ್ ಈಚಿನ ಜನರಲ್ ದಾಂಡಲ್ಲ ಒಂಜಿ ವಿಂಡೋ ಅಂಡಲ್ಲ ಓಪನ್ ಇಪ್ಪುಂಡು ಒಂಜಿ ಕುಸಿ ಆಪುಂಡು ಪೋಯಿ ತೂಪಿನೆ ಒಂದು ಫುಲ್ ಮುಚ್ಚಿದನ್ ಮಾರೆ ಒಂಜಿಲ್ಲ 1% ಲೈಸೇಜ್ ಒಂಜಿ ಪರ್ಸೆಂಟ್ ಬಗದ ಸ್ವಲ್ಪ ಕಂಜೆಸ್ಟೆಡ್ ಆದ ದಾಲ ಎಡ್ಡೆ ಅಪ್ಚಿ ಏರ್ಲ ಬರ್ಪುಜೇರ್ ಮನ್ಪಿನ ಒಂಜಿ ಬುಂಡ ಬಕ ದಾಲ ಎಡ್ಡೆ
ಮಲ್ಲೆಜ್ಜಿದ ಪಣ ನಾರ್ತ್ ಪೋನಾಗ ಇಂಕ್ಲೆ ಸ್ಲೀಪರ್ ಇಟ್ಟ ಸೀಟ್ ತಿಕ್ಕುಜಿ ಎಸಿ ದಂಡೆ ಏರ್ಲ ಬರ್ಪುಜಿ ಪಂದಿದ್ ಮಾತ ಸೊ ಇಂಕಲ್ಲ ಟ್ರೈನ್ ಜರ್ನಿ ಶುರು ಆಪುಂಡು ನಾನಲ್ಲ ವನಸ್ ಆರ್ಡರ್ ಮಲ್ದಿನ ನಾನಲ್ಲ ಬೈಜಿ ಮರ ಬಡ ಹೋಗ್ಬೇಕು ತೂಕ ಸೊ ಇಂಗ್ಳೂರು ಜನ ವೆಜ್ ಆರ್ಡರ್ ಮಲ್ದಿನಿ ಎಸಿ ಡೇ ಫುಡ್ ತಿಕ್ಕೊಂಡು ಗ್ಯಾಂಡಲ್ಲ ಇನ್ನು ಲೇಟ್ ಆಣತ ಪನ್ನೀರ್ ಒಂದು ದಾಲ್ ರೈಸ್ ಸ್ವಲ್ಪ ನಾನಲ್ಲ ಇಂಗಳ ಟೀಮ್ ದಕ್ಕುಲ್ಲೇರು ತಿನ್ನೊಂದುಲ್ಲೇರು ಅಂತೂ ಕಾಣೆ ಏನಿತ್ತೆ ಬ್ರಷ್ ಮಾಡ್ತದೆ ನೀ ಅಬ್ಬ ಬಾತ್ ಊಟನೇ ಬ್ರಷ್ ಮಾಡ್ತದೆ ಮತ್ತೆ ತಿಂದರೆ ಫುಲ್ದ ಆ್ಯಕ್ಚುಲಿ ಎನ್ನ ನಾನ್ ವೆಜ್ ತುಕ್ಕದ ಮತ್ತೆ ಕೊಡ್ತಿದ್ದೇನೆ ಎಂಟೋದು ಅವಳ ಟ್ರೈನ್ದ ಮನಸ್ಸು ನೀರು ಕೊರ್ಪೇರು ಇಂಚ ಚಾ ಕೊರ್ಪುಜರು ಅದಕ್ಕೆ ಪೇರ್ದ ಪೌಡರ್ ಬಕ್ಕ ಟೀ ತಗೊಂಡು ಬಕ್ಕ ಶುಗರ್ ಒಂದು ಕೊಡ್ತೇರು ಒಂಜಿ ಮ್ಯಾಂಗೋ ಜ್ಯೂಸ್ ಕೊಡ್ತೇರು ಒಂದು ಅದನ್ನು ಸಮಥಿಂಗ್ ಎಗ್ ದಕ್ಲೆಗೆ ಇಂಚ ಕೊಡ್ತೇರು ವೆಜಿಟೇರಿಯನ್ ದಕ್ಲೆ ಗೊತ್ತಿಸಿ ಅವೇನು ಓಪನ್ ಮಾಡ್ದೇಜಿ ಸತ್ಯಂ ನಾವು ಎಗ್ ಬಕ್ಕ ಲೈಕ್ ಇಂಚದ ಅದನ್ನು ಕೊಡ್ತೇವೆ ಬರೇ ಬಕ್ಕ ಒಂದೇಡ್ದ ಅದ ಒಂದು ಡೌಟ್ ಬ್ರೆಡ್ ಟ್ರೈನ್ ದ ಬ್ರೇಕ್ಫಾಸ್ಟ್ ಕಾಂಡದ ತಿನ್ಕನ ಮಂಚಿಸುರೊಕ್ಕ ಮೊಗಲ್ ಮದ ಮೇರೆಗೆ ನಾನ್ ವೆಜ್ ಬಂದಿದ್ದು ವೆಜ್ ತಿಕ್ಕಿದ್ದೀನಿ ಪಾಪ नॉन वेज बोल के वेज ही मिला है इसको देखो स्कैम करके भी ऐसा है चेंज कराना तो करवा ले हेलो रॉबरी भाई बस ज़्यादा पंडम एक्चुअली हैदराबाद स्टॉप पे बहुत ही गंदी फोटो आई है वो नुपुर को भेजिए ना हैदराबाद स्टॉप पर एक मसाला चाय दे मस्त शो कोंड इस नुपुर को भेजिए नुपुर मैं फर्स्ट टाइम मसाला चाय इंचिना पड़नी एंड मस्त शो कोंड टेस्टी यम यम फोटो डिलीट कर नहीं करे ट्राई ಮಾಡ್ಕೊಳ್ಳಿ ನಿಕಲ್ ಮನೆ ಹೈದರಾಬಾದ್ ಬರ್ತಲ್ಲ ಹೈದರಾಬಾದ್ ರೈಲ್ವೆ ಸ್ಟೇಷನ್ ಮಸಾಲಾ ಚಾಯ್ ತಿಕ್ಕೊಂಡು ಬಂದೇನು ಸೊ ಒಂದು ಮಸಾಲೆ ಚಾಯ್ ಬರ್ತದೆ ಅವಳ 10 ರೂಪಾಯಿಗೆ ಇತ್ತು ಟೇಸ್ಟ್ ಆದಿತ್ತಿನ ಚಾಯ್ ಶೋಗುಂಡು ಮಸ್ತ್ ಶೋಗುಂಡು ಟ್ರೈ ಮಾಡ್ಕೊಳ್ಳಿ ಚಾಯ್ ಲವರ್ಸ್ ನಕ್ಲೆ ಮಾತ್ರ ಒಂದು ಬೆಸ್ಟ್ ಪನ್ನೋದಿ ಒಂದೈತೆ ಅಂಕಲ್ಲ ಈವ್ನಿಂಗ್ದ ಸ್ನ್ಯಾಕ್ಸ್ ಐತೆ ಅಂದ್ ಚಾಯ್ಗೆ ಪೂರ ರೆಡಿ ಮಲ್ತಿತ್ತೆ ದಾದಪಣ ಹಿಂಗೆ ಮಧ್ಯಾಹ್ನ ಯಾನು ಅಲ್ಪ ಹಿಂಗಲ್ಲ ಏರ್ ಮತ್ತೆ ಫ್ರೆಂಡ್ಸ್ ಇರ್ತಾರೆ ಅಕ್ಕ ನೋಟುಕೊಂಡು ಒಂದಿತ್ತೀನಿ ಅಂಚೆ ಹಿಂಗೆ ನೆನಪೈತು ಬ್ಲಾಗ್ ಮಲ್ತಾರೆ ಮಧ್ಯಾಹ್ನ ಹಿಂಗೆ ನೈಟ್ ಹೆಂಗೆ ಚಿಕನ್ ಇರ್ತಂಡೆ ವೆಜ್ ತಗಲೆ ಪನ್ನೀರ್ ಇರ್ತಂಡೆ ಬಕ್ಕ ರೈಸ್ ದಾಲ್ ಚಪಾತಿ ಪೊಟ್ಯಾಟೋದ ಪಲ್ಯ ಬಕ್ಕ ಉಪ್ಪಡು ಬಕ್ಕ ಕರ್ಡ್ ಐಸ್ ಕ್ರೀಮ್ ಇರ್ತದೆ ಕಪ್ ಐಸ್ ಕ್ರೀಮ್ ಇದು ಮತ್ತೆ ಒಂದಿತ್ತೆ ಒಂದು ಚಾಯ್ ಬರ್ತದೆ ಈತೇನಿಲ್ಲ ಇಂಕೊಲ್ ಪಿರೋಂಜಿ ಸ್ಟೇಷನ್ಗೆ ಎಂಚ 19 ಮಾತಾಕೊಲ್ಲ ನಿದ್ರೆಡುಲ್ಲ ಒಂದೇಟು ಬೈದಿನಿ ಇಂಕುಲ್ ಇತ್ತೆ 8 ಗಂಟೆ ಗೊತ್ತುಂಟ ಇತ್ತೆ 3:30 ಇಂకొಂಚು ಅಲ್ಪಡ್ದು ಹಿಂದೆನಿಂಗಲ್ಲ ಲಗೇಜ್ 19 8 ಬಂಗ ಬೈದ ಫೈನಲ್ ಇಂಕೊಲೊಂಚಿ ರೀಚ್ ಆಯ ಮುಲ್ತುಡು ಇತ್ತೆ ಪಿರೋಂಜಿ ಸ್ಟೇಷನ್ಗೆ ಪೋಡಿತ್ತೆ ಮುಲ್ತುಡು ಮತ್ತೆ ಪಿರೋಂಜಿ ಪ್ಲೇಸ್ ಪೋಡಿಂಗ್ಲೆ ಚಲ್ಲಿಟ್ಟು ದಾಲ ಬಲ್ಲಿ ಮಾರ ಏಸಿ ನಿದ್ರೆಲ್ಲ ಬೈಸಿ ಸಮ ಕಟ್ಟಿದ್ದು ಇತ್ತೆ ನಾನೊಂಜಿ ಟ್ರೈನ್ ಕಾತೋಂದಿಲ್ಲ ಅವಳ ಏಸಿ ಅವು ರೀಚ್ ಆನಾಗ ಒಂಜಿ ಓರ್ಮ 10 ಗಂಟೆ ಆಗ ನಾವು ಲೈಫ್ ಡೇ ಅನ್ ಫಸ್ಟ್ ಟೈಮ್ ಇಂಚ ಜರ್ನಿ ಮಲ್ತೊಂದಿಪ್ಪುನು ಬೋದೇವೇರೆ ಅಂತೂ ಫೈನಲಿ ಲಕ್ನೋ ಬೈದ ಮರ ಹೋಲ್ತುಂಡಲ್ಲ ಪೊಲೀಸ್ನ ಕುಲೆ ತೋಜುವೇರು ಗೋಡೆ ಎಂಕೊಲು ರೀಚ್ ಆನಾಗೆ 4:30 ಆದಿತ್ತು ನಾ ಹಿಡ್ದು ಕ್ಯಾನ್ ವೀಡಿಯೋ ಮಲ್ಪರೆ ಪೋಯಿಸಿದ ಪಣ ಸರಿ ಆಯ್ತು ಎಂಕೆ ಚಾ ಎಂಚೆಂಚಲ್ಲಿತ್ತ ಒಂಜಿ ಪೋತ್ ಸುರುಕ್ ಒಂಜಿ ರೂಮ್ ನಾಡು ನಮಗೆ ಮಾತಾಕ್ಲಿಲ್ಲ ಇಪ್ಪರೆ ತೋಡ್ದಾದ ನಮ್ಗೆ ಗೊತ್ತಿತ್ತು ತುಕ ಒಂಜೊಂದೆ ಬಂದ ಕ್ಲಿಪ್ ಮಾಡ್ಬೋದು ಲಕ್ನೋ ಸಿಟಿಗೆ ಅಂಕಲ್ ರೀಚ್ ಆಯ ಸೊ ಟೂ ಇಯರ್ ಆಯ್ತಾ ದಾದಾ ಪಂಡ ಇಂಕು ರೀಚ್ ಆದ ಆ್ಯಕ್ಚುಲಿ ನಾನು ಕರೆಕ್ಟ್ ಅದು ವೀಡಿಯೋ ಮಲ್ದಿದ್ದೆ ಪಣ ಫುಲ್ ಟಯರ್ಡ್ ಆದಿತ್ತ
ಅವತ್ತಂದೆ ಹೆಂಗೆ ಕಾಂಡ ಒಂಜಿ ಪಿದೈ ಪೋಪಿನ ಮುಲ್ಪ ಪಂಡ ಪೋಡಿ ಆಪುಂಡು ಫೋನ್ ಪಂಡ ಶುರು ಆತ ಎಂಚ ಅದಾದಂತ ಪಂಡ ಗೊತ್ತಿಜಾತ ಅಂಚೆ ನಾನು ಫೋನ್ಲ ಜಾಸ್ತಿ ದೆಪ್ಪರೆ ಪೋತುಜಿ ಬ್ಯಾಗ್ ಹಿಡಿದಿತ್ತು ಕೋಡೆಲ್ಲ ಟ್ರೈನ್ ಇಟ್ಲ ನಾನು ಫೋನ್ ಅದು ದೆಪ್ಪರೆ ಪೋತುಜಿ ಬ್ಯಾಗ್ ಹಿಡ್ದಿತ್ತಿನ ಇದ್ದಾದ್ರೆ ಹಾಂ ಜರ್ನಿ ಎಡ್ಡೆಲ್ಲ ಇತ್ತುಂಡು ಪನ್ರೆ ಆಪುಜಿ ಪಂಡ ಎನ್ನ ಏನು ಸುರು ಉಂದೆಟ್ಟು ಬತ್ತಿನ ತೇಸಿಡು ಆತದಾಲ ಎಡ್ಡಾಯ್ಜಿ ಅಂಚ ಅವು ಬುಡ್ಡ ಬೊಕ ಇಡೆ ಬತ್ತಿ ಬೊಕ ಹಾಂ ಮುಲ್ಪದ ಫುಡ್ ಎಡ್ಡೆ ಉಂಡು ವೆಜ್ ತಿಂತೀನಿ ವೆಜ್ ಎಡ್ಡೆ ಇತ್ತುಂಡು ಕಾಂಡೆ ತಿಂತೀನಿ ಆಯ್ತಾ ಪಂಡ ಪೂರ ಡಿಫ್ರೆಂಟ್ ಅಲ್ಪಡ್ಲ ಇಡೆಗ್ಲ ಚೂರು ಅಡ್ಜಸ್ಟ್ ಅವರ ಟೈಮ್ ಪೋಪುಂಡು ಎಂತೂ ಒಂಜಾರೆ ತಿಂಗೊಳ್ಳುಳ್ಳದ ಆ್ಯಂಡ್ ಇತ್ತೆ ನಾನೊಂದು ಮನಸ್ಸು ಪೋಡು ಸೊ ಯಾನ್ ಮುಲ್ಪದಾದ ಪಂಡ ನಮ್ಮಲ್ಲಿ ಪಂಡ ಟ್ರಾಫಿಕ್ ಏತುಂಡು ತುಲೆ ಬೆಂಗ್ಳೂರ್ದ ಟ್ರಾಫಿಕ್ ಏತುಂಡು ಐತ ಡಬಲ್ ಮುಲ್ಪುಂಡು ಬಟ್ ಅಲ್ಪ ರೂಲ್ಸ್ ಮಾತ್ರ ಮುಲ್ಪ ಚೂರ್ಲ ರೂಲ್ಸ್ ಇಂಚಿ ಬಕ್ಕ ಒಂಜಿದಾದ ಪಂಡ ಮುಲ್ಪ ಎಂಕ್ ಸುರು ಬತ್ತದ ನಮ್ಮ ಅದಾದ ಟ್ರೈನರ್ ಜತ್ತದ ಸ್ಟೇಷನ್ ಇಡ್ತಿದೆ ಬನ್ನ ಸುರುಕ್ಕೆ ಎಂಕ್ಲೆಕ್ಕೆ ಎಂತ ತಿಳ್ಕೊಂಡೆ ಮುಲ್ಪ ಆನ್ಸ್ ಇವತ್ತು ಸೌಂಡ್ ಮಲ್ತು ಪೋಪೇರ್ ಪಂಡ ಅದ ಪಂಡ ಎಂತೂ ಟ್ರಾಫಿಕ್ ಅಡೆ ಗಿಡೆ ಗಾಡಿ ಪಂಡ ಮುಲ್ಪ ಮುಗ್ಲೆ ಉಂದೇ ಇಜ್ಜಿ ಒಲ್ಪ 109 ಅಂಚ ಸೊ ಆ ರೀಸನ್ ಇರ್ತ ಹತ್ರ ಹಾಂ ಬಕ್ಕಂಜ ತೋರ ಪಂಡ ಎಡ್ಡುಂಡು ಜಾಗ ಮತ್ತು ಎಡ್ಡುಂಡು ಒಂದರ ಕುತುವರೆ ಖುಷಿ ಆಪುಂಡು ನಾನೆಲ್ಲ ಎಕ್ಸ್ಪ್ಲೋರ್ ಮಲ್ದಿಜ್ಜಿ ದೊಂಬುಲ ಆತದಾಲ ಎಂಕದಾಲ ಗೊತ್ತಾಯ್ಜಿ ದಪ್ಪಣ ನಮ್ಮ ಕುಡ್ಲ ಕಂಪೇರ್ ಮಾಡ್ತೀನಿ ಎಂಕದಾಲ ಅದು ದೊಂಬು ಬಂದ ಎನ್ನೀಜಿ ಆ್ಯಂಡ್ ತೂಕ ನಾನೆಲ್ಲ ಏನು ವ್ಲಾಗ್ ಮಾಡ್ಕೊಂಡುಪ್ಪೆ ಆ್ಯಂಡ್ ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಾಡ್ಕೊಳ್ಳೆ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಮುಟ್ಟೆ ಎನ್ನ ವೀಡಿಯೋ ತಿನ್ನಕ್ಕೆ